ನಮಸ್ಕಾರ ಮಾಡ್ತಿರಲ್ಲ ಎಂಚೆಲ್ಲರೂ ಇಕ್ಲಿ ತಗೊಂಡೆಲ್ಲರೂ ಭವ್ಯ ರಿತೇಶ್ ತುಳು ಬ್ಲಾಗ್ಸ್ ಪಿರೊಂಜಿ ಚಾಲೆಂಜ್ ವಿಡಿಯೋ ಬರೋದಿಲ್ಲ ಫ್ಯಾಮಿಲಿ ಚಾಲೆಂಜ್ ಒಂದು ಎಂಚ ಪಂಡ ಚಾಲೆಂಜ್ ಒಂದು ರೂಲ್ಸ್ ಎಂಚ ಪಂಡ ಚೀಟ್ಸ್ ಮಂದೆ ಮುಲ್ಪ ತಗೋಳಿ ಈ ಚೀಟ್ಸ್ ಮುಲ್ಪ ಐತಿನ ಫುಡ್ ಐಟಮ್ದ ಪುದರ್ ಬರ್ದಿತ್ತೆ ಕೆಲವು ಬ್ಲಾಂಕ್ಲ ಉಂಟು ನಮ್ಮ ನಾಲ್ಕು ಜನ ಪ್ಲಸ್ ಒಂದು ಕಿನ್ನಿ 5 ಜನ ಗೊಬ್ಬ 5 ಜನ ಒಂದೊಂಜಿ ಚೀಟ್ ಪಿಕ್ ಮಾಡ್ಕೊಡು ಸೊ ಆ ಚೀಟಡ್ ದಾದ ಐಟಮ್ ಪುದರ ಬಯದುಕೊಂಡು ಅವು ತಿರೋಡು ಸಿಂಪಲ್ ಗೇಮ್ ಮತ್ತೆ ಇಂಟ್ರೆಸ್ಟಿಂಗ್ ಆದಪ್ಪು ದೆಬ್ಬಣ್ಣ ಮಸ್ತ್ ಟ್ಯಾಂಗಿ ಮಸ್ತ್ ಟ್ರಿಕ್ಕಿ ಫುಡ್ ಬರೋಂಡು ಸೊ ಅಕ್ಕಲ್ಲ ಎಕ್ಸ್ಪ್ರೆಷನ್ ಎಂಚೊಪ್ಪುಂಡು ತಿನ್ನಾಕ ಅಪ್ಪುಡ ಗೊತ್ತಾಗ್ಬಿಡು ತೂಕ ಇಂಚ ಮಸ್ತ್ ಗಮ್ಮತ್ ಆಪುಂಡು ಗೇಮ್ ಗೊಬ್ಬರ ನಮ್ಮ ನನ್ನ ಫೇವ್ರೆಟ್ ಐಟಮ್ ಒಂಜಿ ಉಂಡು ಸೊ ಅವೇ ಖಾಲಿ ಒಂದುಂಟು ಅದಕ್ಕೆ ನನ್ನ ಏರಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಾಮೆಂಟ್ ಮಾಡ್ಲಿ ನಿಕ್ಲೇಗ್ಲ ನಮ್ಮ ಫ್ಯಾಮಿಲಿ ನಿಕ್ಲೇಗ್ ಗೇಮ್ ಗೊಬ್ಬರ ನಿಕ್ಲೇಗ್ ಮೈಂಡ್ ಉಂಡ ಈ ಗೇಮ್ ಗೊಬ್ಬರ ಲೈಕ್ ಇಂಟ್ರೆಸ್ಟಿಂಗ್ ಆಗ ಬಂದಿದ್ದು ಅವ್ರದ್ದು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಾಡ್ಪಲ್ಲೆ ನಮ್ಮ ಶಾರ್ಟ್ ಆದ ಗೇಮ್ ಗೊಬ್ಬ ఒక సపోర్ట్ మనప్లే ఇంకా కామెంట్స్ తో ఖుషి అప్పుడు ఓకే మంచిగా ఇట్లా అంతర రెస్పాండ్ అవుతుంది పీపుల్ ఖుషి అవుతుంది మస్త్ సో ఇంకా సపోర్ట్ మనప్లే ಲೇಟ್ ಮಂತ್ ಪೂಜಿ ಸ್ಟಾರ್ಟ್ ಆಗ್ಲ ಗೇಮ್ ನಮಸ್ಕಾರ ಮಾತಾಡಿಲ್ಲ ಸೊ ಇದು ಗೇಮ್ ನಮ್ಮ ಸ್ಟಾರ್ಟ್ ಮಾಡ್ಕೋಗತ್ತೆ ಫುಲ್ ಮಾಡ್ತಿಲ್ಲ ಒಂದು ಐಟಮ್ಸ್ ಇದು ಗೇಮ್ ಸ್ಟಾರ್ಟ್ ಮಾಡ್ಕೋಗ ಸೊ ಒಂದು ಚೀಟ್ಸ್ ఇక్కడ పల్లక ఈ చీట్స్ దెప్పుడు ఇది ఓతికు ఐటమ్ మాత్రడు అది ఇంట్రెస్టింగ్ గేమ్ సో లెట్స్ బిగిన్ అనే ఇతనా ఓకే depois uma bonitinha ali depois de No. Neಲ್ಲಿಕಾಯಿ ಓಕೆ ತಿರುಡು ಇದೇನು ಪ್ಲಮ್ ಮಾರ ಫೇವರೇಟ್ ಅವು ಒಂದ್ಸಲ ಅಜ್ಜಿ ಪುಲಿನ ಪ್ಲಮ್ ಫೇವರೇಟ್ jelly నెల్లికాయ Soda. 哎呦我的妈！ Jelly.
Pears. Putting up. Milkshake. Milkshake. ഇതുണ്ട് Milkshake. lemon 哎呦我的妈！ ಉಪ್ಪಿಟ್ಟು ನೋಡ್ಲಿಕ್ಕೆ ಬಾದಾಮ್ ಬಾದಾಮ್ dale, dale. Mira. Green chili? Oh. No. Nellikai. Beda. Ini. Bang. Ini ada boleh. Yes. Chocolate. Mama pura. Bicara dulu. Oh wow. Yes. Grapes.
Ada grapes. Kali. Kali. Grapes. Begitu aja deh. Kali. Ore baba, Allah. Ini kok. Betul. Mundur. Watermelon. Anna favorite kongali pura. Betul ya? Itu lesu dah. Curti. Lanjut. Aku kayak mana? Watermelon. Nammal first favorite. Bella. Pears. Itu dia boleh buat. Mundur. Bella. Anna favorite Bella. Betul? Mana kayak itu? Kalau sekalian betul. Oh, green chili. Kali. Wow. Green chili. No. No. Mas magkatagal. Ang sudan kay Mat. Lanjut. Chocolate. Green chili. Melon tiga. Enggak. Anak. Mari. Kali. Pepe. Nothing. Grapes. Oh, itu bakar. No. Baka. Cold. Ini. Grapes కూడా. Until. How cold undu? Next. Lemon. Lemon.
Oh, no, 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 no. Pon, pura pon. Correct ಮಾಡ್ತೀವಿ ಈಗ ತುಯಿ ಆಯ್ತ ಗೇಮ್ ನಿಮಗೆ ಖುಷಿ ಆಯ್ತು ಬಂದ್ರೆ ಎಂಜಾಯ್ ಮಾಡೋದು ಬಂದ್ರೆ ಈಗ ಮಸ್ತ್ ಎಂಜಾಯ್ ಮಾಡ್ತಾ ಸೊ एक लाइक चैनल सब्सक्राइब म्हणजे प्लीज सब्सक्राइब म्हणले लाईक म्हणले शेअर म्हणले ఒక ఆయన ఫస్ట్ ఏది కూడా మైండ్ ಗೇಮ್ ಇತ್ತು ನಾಡ ನೀವು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಾಡ್ಕೊಳ್ಳಿ ನಮ್ಮ ಗೇಮ್ ಟ್ರೈ ಮಾಡ್ಕೋ ಸೊ ಇಂಥ ವಿಡಿಯೋ ಇಡೀ ಎಂಡ್ ಮಾಡ್ತಾನಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಸಪೋರ್ಟಿಂಗ್ ಹಿಂಗೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಸಿ ಯು ಟುಮಾರೋ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಫ್ರಿಜ್ ಇಡೋಣ ಅವು ಇಂಚ ರವೆ ಅಲ್ಪ ಉಂಟು